ಏತ್ ಬಂಡಲಾತೆ ರಡ್ಡೇ ಪಿಲ್ಲರ್ ಐದು ಮಿತ್ತು ಬೋರ ಪೋಪುಜಿ. ಶಶಣ್ಣ ನಮಸ್ಕಾರ. ರಾಮ ಸರ್ ನಮಸ್ಕಾರ. ಏ ಚೈತ್ರ ತಿಗಡ ಇಜ್ಜ ತಿಕ್ಕಿಜ ಮಲ್ಲೆ ಜಲ್ಲೆ ಕೋರಿಯರ್ ಮಲ್ಪೆ ಅಪ್ಪ ಎನ್ನ ಗುರ್ತ ತಿಗಣಲಿ ಇಜ್ಜ ಎನ್ನ ಗುರ್ತ ತಿಕ್ಕಿಜ ಬಾಚಾವ್ ಈತ್ ಬರ್ತು ಮೇಕಪ್ ಮಲ್ತನೇಕೆ ಸಾರ್ಥಕ ಎನ್ನ ಪುತಾರೆ ರಾಮಾಚಾರಿ ಅಲ್ಪ ಬರ್ನಾಗ ಏರ ಪಂಡೇರು ಪಾದಾಚಾರಿ ಪಾದಾಚಾರಿ ಏರಿಂದಿಂಚ ತೂಪೆನೆ ಬೇತೇರ್ಲತ್ತು ಎನ್ನ ದೋಸ್ತಿ ಮಾರನಾಡ್ದ ಬಾಬಾಚಾರಿ ಎನ್ನ ಬುಡೇದಿ ನರಕರ ತಯಾರೊಟ್ಟುಕು ಭರಾರಿ పోడాలు మారి ఏం కొర్తి మోఖ్యద మగల్లోలు ఆలే సుకుమారి వా పొర్లు వా పొర్లు పొర్లుయ ఆ, వా పొర్లుయ ఆ, ఆ. వా పొర్లియ ಪದ ರಾಮದಾಸೇರ್ ಪಂತನೇ ಎನ್ನ ಮಗಲ್ಲ ಪೊರ್ಲು ತೂದು ಒಂಜಿ ವೇಳೆ ಎನ್ನ ಮಗಲ್ಲ ಪೊರ್ಲು ತೂಪುಜೇರ ಆರ ಪದವನ ಆತ್ ಪೊರ್ಲು ಬಂಡ್ರ ಸಾಧ್ಯನೇ ఒక ಒಂದು ಎನ್ನ ಚೈತ್ರ ಎನ್ನ ಮಗಲು ತೂವರ ಸೇಮ್ ನಿನ್ನಲ ಕಾದೆ ಸತ್ಯ ಇತ್ತೆ ಇತ್ತೆ ಎನ್ನ ಮಗಳೇನು ಕಂತ ನಿನ್ನ ಒಟ್ಟು ಕುಲ್ಲೋಡು ನಿನ್ನ ಬರಿಡಿತ್ನ ಎರಡು ಜನ ಒಂಚೂರು ಅಂಚೆ ಅಂಚೆ ಕುಲ್ಲೋಡು. ಛೇ ಆಗ್ಲಿ ಬೇಜಾರ ನಾನು. ಓಯ್ ನನ್ನ ಬೇಜಾರು ಮಾರ್ಕ್ there ಬಂದು ಕುಲ್ಲೊರ್ಚು ಮಾರ ಮಾರ್ಕ್ ದೇರ್ಪ್ಲಿ ಮಾರ್ಕ್ ದೇರ್ಪ್ಲಿ ಅಂದ್ರೆ ಎನ್ನೆಟ್ಟೆ ಬಂದತ್ತೆ అని ನಿಗಿಲೆಟ್ಟೆಗೆ ಬಂದನು ಕುಲು ಕುಲುದು ನಿಗ್ಲೆಗ್ಲ ಬಚ್ಚಿ ತಿಪ್ಪುನತಿ ಗಡಿ ಗಡಿ ಬ್ಯಾಟ್ ದೆರ್ತ ಅಂತ ಎಕ್ಸೈಸ್ ತಿక్కుನತೆ. ಓ ರಡ್ಡು ಪುರ ದೆರ್ತುಂಡು ಎಕ್ಸೈಸ್ ತಿರ್ಕುಜಿ ಆಜಿ ಎಡ್ಮ ನಾಲು ದುನ್ನ ದುನ್ನದ ದೆರ್ಪ್ಲಿ ಎಡ್ಡೆ ಎಡ್ಡ ಬಾರ್ನೆಗುಲು ಎನ್ನ ಮಗಲ ವಿಷಯ ಗೊತ್ತು ನಿಗ್ಲಿಗೆ ಏತು ಬೊದುತುಂಡು ಏತು ಬೊದುತುಂಡು ಒಂಜೇ ಒಂಜಿ ಪೊದುಕಾಲು ಒತ್ತನು ಜೋಲು ದಾಯೆ ಆಲ್ಲ ಪೊರ್ಲೇ ಅಲೆಗ ಅಹಂಕಾರ ಆತಲ ಪೊರ್ಲತ್ತೆ ಎನ್ನ ಮಗಲು ತೂಪರ ಎನ್ನ ಮಗಲೆ ಎಂತ ತೂಪರ ನಿಗಲು. ಸುಕುಮಾರಿ ಓ ಸುಕುಮಾರಿ ಬಲ what ಪಪ್ಪ ಅಬ್ಬಾ ದಾದೆ ಬಾಯಿ ಘಾಟು ಪಪ್ಪ. ಆ ಮಲ್ಲೆಜಿ ದೇಪಲ ಇತ್ತನದಿ అది ನಿಕ್ಕಿ ನಿನ್ನ ನೀನು ತೋರ ಬರ್ಪೇರ್ತಿ. ಏ ತೊಂಜಿ ಇರುವ 25 ಜನ ತೋರ ಬರ್ಪೇರ. ಇರುವ 25 ಜನ ಎಂಜಿನ ಮಾಡ್ತಿ ಪಿಕ್ಚರ್ ತೋರ. ದಾದೆ ಪಪ್ಪ. ಅದೇ ಆ. ನಾನು ತೋರ ಅನು ಬರ್ಪೇ. ಇನಿ ಬರ್ಪಿನ ಬರ್ಚಿ ಪಪ್ಪ. ಹಾ ದಾನೆ. ಎಲ್ಲ ಅಂಜಿ ಸಂಕ್ರಾಂತಿ ದಾನಿ ಬರಾಡು. ಸಂಕ್ರಾಂತಿ ದಾನಿ ಬರ್ರ ಎಂಜಿನ ಭೂತೋಗು ಬರ್ಪುನ ಮಾರಾಯ್ತಿ ದದಿ. ಆ? ನಿಕ್ ಮದಿಮೆ ಅದೇ ಮದಿಮೆ ಮದಿಮೆ ಮದ್ವೆ ಬಂಡ ದಾದೆ ಪಪ್ಪ. ಮದಿಮೆ ಬಂಡಿ ಎನ್ನ ಬೊಜ್ಜ. ಅವು ಇನ್ನೇ ಮಲ್ಪಗ ಪಪ್ಪ. ಇಪ್ಪತ್ತು ಗಟ್ಟಿ ಬೊಜ್ಜಾಲ್ ಬರ ಬಿದಾರ್ದಲ್ಲ. ಆ. ಅದೇ ಆ. ನಿಕ್ ಮದಿಮೆ ಅದೇ ಗೊತ್ತಾಂಡ. ಆ ಗೊತ್ತಾಂಡು ಗೊತ್ತಾಂಡು. ಆ, ದಾದ ದಾದ. ಕೊಡಿಯಲ್ ಬೈಲ್ನಾತ. ಎಂಜಿನ ಮದಿಮೆ. ದಾದ. ಪಿಕ್ಚರ್. ಒಂಜಿ ಬೇಟೆ ದೀಪೆ. ಆ. ನಿನ್ನ ಮದಿಮೆದೆ ನಿಕ್ ಕರೆಮಣಿ ಕಟ್ಟಾರಾ. ಐಸ್ತಾ ಎಂಕ ಕರಿಯೋಣಿ ಕಟ್ಟಾರ್ನಾ ಪಪ್ಪ. ಎಂಕ ಒಂಜಿ ಕರಿಯೋಣಿ ಮೂಜಿ ಕೆಜಿ ದಿಪ್ಪಾಡ ಅವೇ. ಏತ್ ಕೆಜಿದ? ಮೂಜಿ ಮೂಜರ ಕೆಜಿದ. ಮೂಜಿ ಮೂಜರ ಕೆಜಿದ ಎಂಜಿನ ಕರೆಮಣಿ ಕತ್ತು ಅಂತ ಸಂಕಲೆ ಕಟ್ಟ ಅದೇ ಪಿದಾರ್ದೆ ಪೊರ್ಲಾಲದೆ ಪೋದೆ. ಪಪ್ಪ ಯಾನ್ ಪೊರ್ಲೆತೆ ಪಪ್ಪ. ವಾ ಮೂಜಿ ಕಾಸ್ತೆ ಬನ್ನಿ. ದಾದಿ ದಾದಿ. ಈ ಪೊರ್ಲ ಹತ್ತಂದು. ಆ, ಯಾನ್ ಲವ್ವೆ ತೂಪುನು. ಪೋ ಪೋ ಪಿದಾಡ್ ಪಿದಾಡ್ ಆನ್ ಬರ್ಪ ಹೊರ್ತಾಂಡು. ಆ, ಪಪ್ಪ ಆನ ಕಡೆ ತಗ್ಲು ಬತ್ತೆಡ ಒಂಜಿ ಸಿಗ್ನಲ್ ಕೊರ್ಲೆ ಅವೇ. ಸಿಗ್ನಲ್ ತೆಗ್ದಿ. ಸಿಗ್ನಲ್ ಎಂಚ ಕೊರ್ಪಾರು? ಎಂಚ? ಪೀ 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 ಗೊತ್ತಾಂಡ? ಆ ಗೊತ್ತಾಂಡು ಗೊತ್ತಾಂಡು. ಅಲ್ಲೇ. ಪೀ ಪೀ ಪೀ. ಯಾವ ಪಪ್ಪ ಮೂಜಿ ಪೀ? ಯಾವತ್ತಾ? ಮೂಜಿ ಪೀ ಯಾವ? ಆ ವಾ ವಾ ಲಿಪ್ಪೆ. ಆ. ಆ ಪೋ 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 ಎಂಚ ಬತ್ತಲ ಅಂಚನೇ ಪೋಯಲು ಹತ್ತು ಏತ್ ನಮ್ದ ಪುರ ಸಿಗ್ನಲ್ ಇತ್ತಿಂದು ಮೊಲೆಗೆ ಒಂದೇ ಸಿಗ್ನಲ್ ತಿಕ್ಕಿನ ಆಂಡಲ ಮಲ್ಲೆಜ್ಜಿ ಇಡೇ ಆನ್ ಬಾರ್ನಾಗ ಎಂಕೊಂದು ಪೀ ಬತ್ತುಂಡೆ ಅಪ್ಪ. ಮಾರಿ ನೀಕೊಂಜಿ ಪದೇಪು ಕೂಡ వచ్చంಬೆ. ಹೇಗ್ಯಾ? ಒಂಜಿ ಪೊಣ್ಣು ತುವರ ನಾನು ಪೊಣ್ಣನ್ ತುವರ ಅಂದು. ಒಂಜಿ ಅಮ್ಮೆ ಮಾರ ಈ ನಮನಿ ಒಂಜಿ ಲುಂಗಿ ತುತ್ತ ಅಂದ್ರೆ ಖಾಲಿ ಪೈಜಾಮಾಡು ಬಲ್ಚ ಪಲಕ ಬಲ್ಚ ಪಲಕ. ಲುಂಗಿ ತುತ್ತದೆ. ಉಂಡ್ಯಾ? ಮೂಲು ಉಲ ಉಂಡು. ಕಬಡ ಒಂಜಿ ಬೇಲೆ ಹಾಲ್ ಪೋಡ್ಬೆ. ಆ. ಒಂಜಿ ಬೋರ್ಡ್ ಮಾಡು. ಎಂಜಿನಂದು? ಒಳ್ಳಗಡೆ ಲುಂಗಿ ಇದೆ ಎಚ್ಚರಿಕೆ. ಎಜ್ಜಿನ ನಾಯಿದೆ ಎಚ್ಚರಿಕೆ ಎಂದು ಬೋರ್ಡ್ ಮಾಡು. ಕರ್ಮ ನಿನ್ನ ನರಕಾಟು. ಆ. ನಾನು ಬೈದಿ. ಬೈದನಾ? ಎಡ್ಡೆ ಬೋದು ಕನದೆ. ಆ, ವಾ, ವಾ. ಮರಗಟ್ರಲ್ಲ ನಾನು. ಮರಗಟ್ಟು ಜಾನ್. ನಮ್ಮ ಬಲಮೆ ಓ जंगल में सिंगल बग्गल शेर, नाम है उसका बब्बर शेर। ಇಂಡ ಈತ್ ಕಾಸುಂಡು ಮಾರ, ಕೊಂಚ ಪುರಿಗಜ್ಜಿ ಮರ್ದು ಮಲ್ಪರ ಆಯ್ತು. ಓ ಪುರಿಗಜ್ಜಿ, ಆ ಪುರಿಗಜ್ಜಿ ಅತ್ತ ಸ್ಟೈಲ್ ಅವು. ಸ್ಟೈಲ್. ಸ್ಟೈಲ್. ಅದಾಣ. ಏರು? ಆಣ ಆಣ. ಆಣ್ ಇವೇನೇನ ಮಾರೆ? ಓ ದೇವರೇ, ಆಣ್ ಬಾರ್ನ ಮಗಲ್ ಸಿಗ್ನಲ್ ಮಲ್ಪರ ಅಂತೋಲು. ಶ್ಯಾ, ಎಂಚಿನ ಸಿಗ್ನಲ್ ಮಾರೆ? ಏ ಚೈತ್ರ, ಅವ್ ಮಗಲ್ ಎಂಚ ಸಿಗ್ನಲ್ ಮಲ್ಪರ ಅಂತೇನು? ಆ ಪಿ ಪಿ ಪಿ. ಒಂಕುದನ ಮಾರಿ, ನೀಕು ತೂದು ಬರ ಸಂಕರ ತಕ್ಕ ಬೇ ಸೂನು ತಕ್ ತಕ್. ಪಿ ಪಿ ಪಿ. ಇಟ್ಲ ಒಂದು ತಕ್ಕ ಬೇ ತಕ್ಕೇನು ಐತ್ಲೆ ಪೋಡು ತಕೇನು. ಪಿ ಪಿ ಪಿ. ಕಾಸ್ತ ರಡ್ರಾಡ್ ಸೂನು ದಕ್ಕಾದ ದೊಂಕುದೇನೆ ಸಾದ ಪಿಯಂಬೆ ಪಿಯೋಲ್ ಬೇ. ನಾನು ವಾಪಿ ಬನ್ನಿಯ, ಎನ್ನ ಮಗಲ್ ಸಿಗ್ನಲ್ ಮಾಡ್ಬಾರ ಬಂತೋಲ್ ಮಾರೆ, ಪಿ ಪಿ ಪಿ. ತೂದಕ್ಕಿರತ ಬೋಪೆ. ಸಿಗ್ನಲ್. ಒಂದು ಮಾರೆ they, ಎಂಕ್ ಸಿಗ್ನಲ್ the ಮಂಡೆ ಪೀತ ಮಂಡೆಡೆಜ್ಜಿ ಮಾರೆ. ಸಿಗ್ನಲ್ ಪೀತ ಮಂಡೆಡೆಜ್ಜಿ. ಈತ ಮಂಡೇಡಿ ಪರಿಂಜ ಕಕ್ಕೆದ ಬಿಯವು. ಸಿಗ್ನಲ್ ಯಾ? ತೂಂಡ್ ಬೇ, ತೂಂಡು. ನೀವು ನಾಯಕನುಂಡು. ಅಪಗಂಡ ಪೀತಿ ನಿಗಂಟು ಬೇ. ಹೇಗೆ? ನಾಯ್ಕೊನಂಡ. ಪೀಕ್ ಮಣ್ಣು ಮಾಡ್ಲಿ, ಪೀಕ್ ಮಣ್ಣು ಮಾಡ್ಲಿ. ಈಗ ಮಣ್ಣು ಮಾಡಿ ಪುಚ್ಚದ ಬಿಯ ಮೇವು. ಅದೇ. ಕೆಜಿ ಮರಳು ಹತ್ತಿರ ಆ. ಅವಡು. ಏ. ಮಾತಾಡೋಣ. ಮಾತಾಡೋಣ, ಬರಿಕೋಲ ಬರಿಕೋಲೆ. ಇದೆ. ಏ, ನಾ ಪುದಾರ್ದಾದೆ ಬಾಯಿ ಬುಡಿಯ ನಿನ್ನ ಪುದಾರ್ದಾದೆ ದೊಂಕು ಅತ್ತೆ ಬಾಯಿ ಬುಡಿಯ ನಿನ್ನ ಪುದಾರ್ದಾದೆ. ಹೆಚ್ಚಂಬೆ ಪೊಲೀಸ್ ಸ್ಟೇಷನ್ ಮಾರ. ಯಾನ್ ಮಾಮು ಮಾರೆ, ಮಾಮು. ಈ ಮಾಮ ಅಂದು ಪೊಲೀಸ್ ಮಾಮ ತಾತ ಡೌನ್ ಮಾಡ್ತೀನಿ. ಎಂಚ ನಿನ್ನ ಪುದಾರ್ ಎಂಚ? ಓ. ಪುದಾರ್ ಎಂಚ? ಎನ್ನ ಪುದರ್ ಕೇಶವ ಮಾಧವ ತುಜ ನಾಮಾಂತರೇ ಗೋಡವ. ಈ ನಮುಲ್ಲ ನಿಕ್ ಬೋಡವ. ಪುದರ್ ಅಮ್ಮೆರ್ದಿತ್ತಿ ನಾವು. ಆ ನಮ್ದ ಪುದಾರಿ. ಆ ಬೋಡವ್. ಆಹಾ, ಒಂದು ಈ ಓಲಿಪ್ಪುನು. ಯಾನು ಓಮಂಡಿ. ಎಂಚಿನ ಅವಸ್ಥೆಯ! ಈತಲಾಗ್ದ ಪೊರ್ಲ ಗಂಟದ ಜವಾನೆ ಕೋಮ ನೋಡಿ. ಆ, ಒಮಾನ್ ಒಮಾನ್ ಡಿಪ್ಪುನ್ ಒಮಾನ್. ಒಮಂಡಿ ಒಮಂಡಿ. ಮಸ್ಕತ್ತೋ. ಆಹಾ. ಒಮಂಡಿಪ್ಪುನ್. ಒಂದು ಆನಾಗ ದಾದ ಬರ್ಪುಣ್ಗೆ. ಯಜಮಾನಿ. ಆನಾಗ ದಾದ ಬರ್ಪುಣ್ಗೆ ಅಂದ್. ಆನಾಗ ಪಡ್ಕೆ ಆರ್ಪುನ್ಗೆ ಬೋದು ಮೈ ಪದ್ಲೆ ತಾಳ ಹತ್ತಿಲಕ್ಕೆ ಹೆಚ್ಚಿನ ಮಾತಿರ್ತೀವಿ. ಸತ್ಯ, ಆನಾಗ ಕರಾಟೆ, ಬಾಕ್ಸಿಂಗ್, ಹಾಕಿ. ಮಾಡಿಕೊಂಡು ನಾಲ್ಕು ಜನ ಇಡವಲ್ಲ ಇವಾಗ ಹಾಕಿ ಹೀಗೆ ಮರಳು ಹಾಕ್ತಾರೆ. ಸರಿ ಸರಿ. ಓ, ಬೇಲೆ ಇಲ್ಲ. ಬೇಲೆ ಉಪ್ಪುದ ಫ್ಯಾಕ್ಟ್ರಿ. ಉಪ್ಪುದ ಫ್ಯಾಕ್ಟ್ರಿ ಒಮಾನ್ ಸಾಲ್ಟ್ ಬಂಪಿನ ಕಂಪಿಂಡ ಬೇಲೆ. ಏನ ಬೇಲೆ ಏನ? ಉಪ್ಪುದ ಫ್ಯಾಕ್ಟ್ರಿ ಬೇಲೆ ಇಂಜಿನ. ಎಂಜಿನ? ಉಪ್ಪು ಚಾಪೆ ಉಪ್ಪಿನ. ಅದು ಉಪ್ಪು ನೆಂಜಿನ ವಾರಿ ಉಪ್ಪು ಚಾಪೆ ಉಪ್ಪುನು. ಹೆಚ್ಚಿನ ಬಾಚರ್ವೆ. ಒಂದು ಒಂಜಿ ವಾರ ರಜೆ ಬಾರ್ದಿನಿ, 10 ಲೋಡ್ ಉಪ್ಪು ಫಿದೇ ಬೋತುಂಡ ಲಾರಿಡು. ಮಾತ ಫಿರಾತಿನ ಆತ. ಹೌದಾನೆ? ಉಪ್ಪು ಚಪ್ಪೆಗೆ. ಬೊಕ್ಕ ಬೊಕ್ಕ ಬೊಕ್ಕ. ಇಂಬೆ ಬರ್ತದ 10 ಲಾರಿಲು ಒಂಜೊಂಜಿ ಗುಂಡಿ ಉಪ್ಪು ಮಾಡೋದು. ಬೊಕ್ಕ ಸರಿ ಅಲ್ಲ. ಕರೆಕ್ಟ್. ಎಂಚಿನ ಒಂಜಿ ಪುಣ್ಣಿಮೆ ಟೊಮೆಟೊ ಸಾರು ಉಪ್ಪು. ಕೊಂಡೊಂದು ವರೆ ಬತ್ತೀನಿ. ವಾರತಿ. ಕೊಂಡಂತಲ್ಲ. ಓ. ನಾನು. ಕೊಂಡಂದು ತೂತಾಂಡ್ ಯಾನ್ ಬರ್ರಂಗನೆ ತೂತೆ. ಅಲ್ಲ ಅವಳು ಆಯ್ತಾದು ಕುಲ್ದಿನ. ಓ ಆಲ್ ಚೈತ್ರ ಆಲ್ ಹತ್ತು ಮಾರ ಆಲ್ ಮಾಡಿ ಬಂತಲ್ಲ ನಮ್ಮ ಕುಟ್ಲಾಡ್ ಮದ್ಮೆ ಆಪುಜಿಂದು ಆಲ್ ನಮ್ಮ ಕುಟ್ಲಾಡ್ ಮದ್ಮೆ ಆಪುಜಿ ಬಂತಲ್ಲ ಆಲ್. ಅಂತಾಲೆ. ಅಲ್ಲಿ ನಮ್ಮ ಕುಡ್ಲಾಡ್ ಮದ್ಮೆ ಪೂಜಿಂದ ಬಂತಲ್ಲ, ನಾನು ಇಫೋಡ್ ಬಂದ್ಪೇತ. ಈ ಅಂದು. ಮದ್ಮೆ ಆಪೆ ಅಂದು ಬೇರೆ ಮಗಲೇನು. ಆ ಮಗಲೇನು. ಮಗಲೇನು ಮದ್ಮೆ ಆಪೆ. ಏ ಮಗಲ ಪುದರಿಂಜ? ಮಗಲ್ಲ ಬುದಾರೆ ಸುಕುಮಾರಿ. ಸುಕುಮಾರಿ ಯಾನೆಲೆಪ್ಪೆ ಸುಕುಮಾರಿ ಸುಕ್ಕು ಸುಕ್ಕ. ಸುಕ್ಕಲಜ್ಜಿ ಜಿಲ್ಲಿಲಜ್ಜಿ ಐಕ್ ಕೋಡುವಾಡುಂಡು. ಎಂಚ? ಪೀ ಪೀ ಪೀ. ಸುಕುಮಾರಿ ಸುಕುಮಾರಿ ಹೃದಯನ ಕದ್ದ ಚೋರಿ, ಸುಕುಮಾರಿ ಸುಕುಮಾರಿ ಖುಷಿಯಾದ ನಿನ್ನ ಸೇರಿ. ಏರಿಯಾ. ಏರಿ ಒಂದು. ನನ್ನ ಮಗಲಿಯ. ಒಂದು ಮಗಲ. ಆ ಪೊರ್ಲತ. ಮಜ್ಜಿಗ ಸವಾಲ್ ಬಾಂಡ ಮೋಲ್ ಒರ್ತಿ ಹೆಚ್ಚಿನ ಪುಗಾರ್ ಮಾರ್ರೆ. ಪಪ್ಪ ಎಂಚಾತಂಡಿ? ಅತ್ತದೆ. ಆ. ಒಂದು ಬೊಲ್ದು ಬೊಟ್ಟದ ಎಗ್ದಿ. ಅವು ದೃಷ್ಟಿಗೆ ಪಪ್ಪ. ದೃಷ್ಟಿ ಕಪ್ಪು ಬೊಟ್ಟ ವಾಡ್ನತ. ಕಪ್ಪು ಪಾಡಿ ಪಪ್ಪ ತೋಜ್ಜಿ ಐಕ್ ಬೊಲ್ದು ಬಾಡಿ. ಆ ಲಾಯ್ಕ ಲಾಯ್ಕ. ಸೋಕಾಣೆ. ಒಂದು ಕಣ್ಣದ ಅಡಿಕೆ ಎಂಜಿನ. ಅವು ಐಲೈನರ್. ಆ, ಶಬರಿಮಲೆ ಸ್ವಾಮಿ ಆಯ್ಪಡು ಮೈಸಿಂದು ಇಲ್ಲ ಕಾಡು. ಅಂಜ. ಆಮ ಒಂದು ಮಗಲತೆ ಅಂದ್ ಮಗಲ್ ಒಂಚೂರು ಪಾತೆರಡು ಒಂಚೂರು ಪರ್ಮಿಷನ್ ತಿಕ್ಕು ಪಾತೆರಡು ದಯ ಪನ್ನಗ ದುಮ್ಮುದ ಕಾಲಡ್ ಮಾತ ಪಾತೆರತಿ ಜಿತ್ತ ಕಾಲಡ್ ಮಾತ ಅಕುಲ ಅಕುಲೆ ಪಾತೆರ ಸೆಟ್ ಆಪಿನವು ಪಾತೆರಡು. ಪಾತೆರು. ಪಾತೆರ ಬಿಡೋಡು ತುಕ ಅದ ಬಂಡ ಒಂದು ವಿಷಯ ಗೊತ್ತುನಾ ಅಕುಲ ಅಕುಲು ಪಾತೆರ ಮತ್ತೆ ನಾವು ಸಂಬಂಧ ಕೂಡೋಣ ಅಂಚ ಅಕುಲ ಅಕುಲು ಪಾತೆರ ಮಾತ ಅರ್ಥ ಮಾಡ್ತಲ್ಲ ಕಾಪು ನಾವು ಹೋಗ. ನಿಂದು ಪಾತೆರ್ಲಿ ಅವು ದಾದ ಬಂಡ ಜೋಕುಲು ಪಾತೆರ್ತಿಡ ನಿನ್ನ ಊಳು ಆಪ್ತ ಜೋಕು ಜೋಕು ಪಾತೆರ ಮಾತ್ರ ಒಂಜಿ ಅಸಲ ಆಪನ ತಂದೆ ಪತಿಗಳು ಪಾತೆರ್ಲಿ ಅವು ದಾದ ಬಂಡ ಜೋಕು ಚರಿತ ಪಾತೆರ ಮಾತ್ರ ನಮನ ಮಾಡಿಸಲೇ ನಿಗುಲೇನ ಸಾವು ಜಬ್ಬು ಗುಟ್ಟೇಲು ಜಬ್ಬು ಗುಟ್ಟೇಲು ಜಬ್ಬು ಕುಟ್ಟೆ ಏರಿಯಾ ಅಭಿಯಾನಾದಿಪ್ಪೆ ఒక ಕುಟ್ಟೆ ಕುಟ್ಟೆಯಾನ್ ಯಾನ್ ಕುಟ್ಟೆತ್ತದೆ ಯಾನ್ ನಿಟ್ಟೆ ಹಾ ಅಂಚ ಆ, ಒಂದು ನಮಸ್ಕಾರ ನಾಯಿ ಮುಸ್ಕಾರ ನಾಯ್ದ ನಿನ್ನ ಸಾವುದ ಮುಸ್ಕಾರ ನಾಯಿ ಮುಸ್ಕಾರ ಅವು ನಮಸ್ಕಾರ ಅವು ಇತ್ತದ ಪೊಣ್ಣು ಲಂಚನೆ ಅವು ನಾಲ ಎಡ್ಡ ಊರ್ನಾಗಲ್ಲ ಅಲ್ಲ ಜಾನ್ ವೈಕ್ಲ ಜಸ್ಟ್ ಅಪ್ಪೆ ಹಾ ಒಂದು ನಿನ್ನ ಪುದರಂಚ ನಿನ್ನ ಪುದರೆಂಚ ಅವು ಎಕ್ಕೋ ಹಾಕಿನ ಜಾಲೆ ಪಾತೆರ್ನು ಆಲೆ ನಮ್ಮಲ್ಲಿ ಜಾನ್ ವೈಕ್ಲ ಜಸ್ಟ್ ಅಪ್ಪೆ ಎನ್ನ ಪುದರ್ ಕೇಶವ ಮಾಧವ ತುಜ ನಾಮ ಅಂತ ರೇ ಗೋಡವ ಆ ಪುದರುನ್ ಪಾತೊಂದು ಏತ ಆಡವ ಅದೇ ಜಾವೇನ ಆಡವ ನಿನ್ನ ಪುದರೆಂಚ ಎನ್ನ ಪುದಾರೆ ಸುಕುಮಾರಿ I like it ಭಾರಿ ಖುಷಿದ ಪುದಾರ್ ಸುಕುಮಾರಿ ಯಾನ್ ವೈಕ್ಲ ಜಸ್ಟ್ ಅಪ್ಪೆ ಎನ್ನ ಕ್ವಶನ್ ದಾದ ಬಂಡ ಇತ್ತೆ ಎಂಗಲ ಮತ್ ಮ್ಯಾಪುಂಡು ಇತ್ತೇನೇನಾ ಇತ್ತೇನೇನಾ ಬೊಡ್ಚು ಒಂಜಿ ಅರ್ಧ ಗಂಟೆ ಬೊಕ್ಕ ಅಂಚತ್ತು ಉದಾಹರಣೆ ಇತ್ತೆಂಗಲ ಮದ್ಮೆ ಆಪುಂಡು ಯಾನ್ ಬೇಲೆ ಪೋಪೆ ಬೇಲೆಡ್ ಬರ್ನ ಲೇಟ್ ಆಪುಂಡು ಎಡ್ಮ ಆಪುಂಡು ಒರ್ಂಬ ಆಪುಂಡು ಪತ್ತಾಪುಂಡು ಪತ್ತೊಂಜಿ ಆಪುಂಡು ಪತ್ತೆರಡು ಆಪುಂಡು ಪತ್ತೆರಡು ಗಂಟೆ ನಮ್ಮ ಒಡಿ ಹೋಗ್ತು ಉದಾಹರಣೆಗೆ ಉದಾಹರಣೆ ಲೇಟ್ ಆಪುಂಡು ಅದಕ್ಕೆ ನಿಕ್ ಬೋಡಿಗೆ ಆಪುಂಡು ದಾದ ಮಲ್ಪ ಯಾನ್ ಬರ್ಪುಜಿ ನಿಕ್ ಬೋಡಿಗೆ ಒಂದುಂಡು ದಾದ ಮಲ್ಪ ನಾನು ಪೋಡಿಗೆ ಜಾಸ್ತಿ ಅದು ಬರಿತಿಲ್ಲ ಪೋ ಜಪ್ಪೆ ಒಂದು ಒಂದು ಬೋಡು ಒಂದು ಖುಷಿ ಅಣೆ ಎಂಚ ಖುಷಿಯಾ ಆಲೊಂಜಿ ಸೇಫ್ಟಿ ತುಲೆ ಬರಿತಿಲ್ಲದ ನಡೆ ಪೊಜ್ಜಪ್ಪಲ್ಗೆ ಆಹಾ. ಒಂಜಿ ಸೇಫ್ಟಿ ಇಜ್ಜ ಆಯ್ ಬರಿತಿಲ್ಲದ ಆಗಲ ಪೊಡಿಗೆಜ್ಜಿ ಮೋಲುಲ್ಲಲತ್ತ ಖುಷಿ ಅಣೆ ಒಂಜಿ ಕ್ವಶನ್ ಕೇಳಿ ಇತ್ತೆ ನಾನು ಮೀನ್ ದೆತ್ತನ್ವೆ ಆ. ಒಂಜಿ 500 ರೂಪಾಯಿದ ಮೀನ್ ದೆತ್ತನ್ವೆ ಆ, ಆ. 150 ರೂಪಾಯಿದ ಬಂಗಡೆ ಆ. 150 ರೂಪಾಯಿದ ಕುರ್ಚಿ ಆ. 100 ರೂಪಾಯಿದ ಬೂತಾಯಿ ದೆತ್ತನ್ವೆ ಇಷ್ಟ. ನಾನು ಬೇಲೆ ಪೋಪೆ ಆ. ನಾನು ಬೇಲೆಡ್ ಬರ್ರ ಲೇಟ್ ಆಪುಂಡು ಎಡ್ಮ ಆಪುಂಡು ಒರ್ಂಬ ಆಪುಂಡು ಪತ್ತಾಪುಂಡು ಪತ್ತೊಂಜಿ ಆಪುಂಡು ಉದಾಹರಣೆ ಅದಕ್ಕೆ ಲೇಟ್ ಆಪುಂಡು ಆ. ಯಾನ್ ಬರ್ಪುಜಿ ಆ. 16 ಗಂಟೆ ಆಪುಂಡು ಈ ಅಪ್ಪಗೆ ದಾದ ಅಲ್ಪ ಯಾನದ ಗಿರೇಗೆ ಕಾಪು ಹುಷಾರು ಓಕೆ ತುಲಿ ಓಕೆ ಅಂದು ಏನಾನೆ ದಾಯಕ ಆಪುನು ఒక ಆತು ಮೀನು ಇನ್ನ ಅಮ್ಮೆ ಸರಿ ಅಲ್ಪನಾ ಒಂದು ಒಂದು ಬೋಡು. ಒಂದು ಒಂದು ಖುಷಿ ಆಯ್ನೆ ಆತ ಪೊಣ್ಣು ದೆಂಗ ದೀಪರು ಮೋಲ್ ಡೈರೆಕ್ಟ್ ಬಂದ್ಕೊಳತ ಅವು ಖುಷಿ ಆಯ್ನೆ ಅಂಕ್ ಭಾರಿ ಖುಷಿ ಆಯ್ನೆ ಇತ್ತೆ ಅನಿಮೀನು ಒಪ್ಪ ನಮ್ಮ ನಮ್ಮ ಇತ್ತೆ ಅನಿಮೂನು ಒಪ್ಪ ಅನಿಮೂನು ಓಡೆ ಪೋಯಿ ಯಾನ್ ಅನಿಮೂನ್ ಬರ್ಪುಜಿ ಆ ಇರೆ ಬೋರಣ್ಣ ಪಪ್ಪಲ್ನೆ ತಗೋಲೆ ಪಗತ್ತೆ ಗ್ಯಾನವ ಎಂಜಮೆ ಪಗತ್ತೆ ಗ್ಯಾನ್ ಪೋಡೆ ಪಗಾತೆ city bus driver B ಆಯ್ತು ಮತ್ತೆ ಅನುಮನಿ ಪೋಪಿನ ಅಲ್ಲಜ್ಜಿ ಅಲ್ಲಿ ಇಲ್ಲಡೆ ಕುಲ್ಲಡೆ ಯಾ ಒರಿಯಬಹುದು ಜಾಲಿ ಮಲ್ತು ಅರ್ಪ ಈ ಒರಿಯಬಹುದು ಖಾಲಿ ಮಾಲ್ತು ಅಲ್ಲ ಸಾವ್ದ ಜಾಲಿ ಒಂದು ಇತ್ತೆ ಕಡೆಯತ್ತ ಕ್ವಶನ್ ಕೇಳಿ. ಕಡೆಯತ್ತ ಕ್ವಶನ್ ಆ. ನಿಕ್ಕೆ ಅನು ಒಪ್ಪಿಗೆನಾ ಆ ಒಂದ್ ನಿಮಿಷ ಯಾನು ನೇನು ಸುಕೇಶಡ ರಂಜಂಡ ವಿನಾಯಕಡ ಮೊಗಳಪುರ ಕೇಂದ್ರ ಬರೋಡಿ ಅಕುಲೇರು ಚಿಕ್ಕಪ್ಪ ದೊಡ್ಡಪ್ಪನ ಅಕುಲ ಅತ್ತು ಬೊಕ್ಕೇರು ಅವೇನ incoming out going friends ಸೈತಲ್ಲ ಅಂತ ಪಂಡು ಸೈತಲ್ಲ ಅಂತ ಪಂಡು ಸೈತ ಒಂದು ಬೋಡು ಒಂದು ಬೋಡಿಯಾ ಒಂದು ಖುಷಿ ಆಯ್ನೆ ಹೆಚ್ಚಿನ ಬೋರ್ಡ್ ಮಾರೆ ಮ್ಯಾನೇಜರ್ ಸ್ಟಾಪ್ ಆಯ್ತಾ ಪೂರೈಕ್ಲ ಆತ ಪೊಣ್ಣುಲ್ಲ ತೆಂಗ ದಿಪ್ಪೇರು ಓಲ್ ಡೈರೆಕ್ಟ್ ಬಂಜಲ ಎಲ್ಲೆ ಓಲಂಡ ಯಾನ್ ಬೇಲೆಡ್ ಬರ ಲೇಟ್ ಅಂಡ ಅಕುಲ ಅವ್ಲು ಇತ್ತೇರ್ಡ ಒಂಜಿ ವೇಳೆ ಯಾನ್ ಕೇನು ಜನ ಅವೆಡ್ ತುಂಬೆ ಅಲ್ಲಿ ಬಂದ್ಪುಜೋಲ ಅಕುಲ ಒಂಜಿ ಸೇಫ್ಟಿ ಮೊಲೆನ್ ತೂಪುಜೋರ ಒಂದು ಖುಷಿ ಆಯ್ನೆ ಆ ನಿಕ್ ಪದ್ಯ ಅಂದ್ರೆ ಅರ್ಪುಣ ಪದ್ಯ ಬಂದ್ರೆ ಅರ್ಪುಣ ఇక్కడ హార్మోన్ ఉండా ತೇಗಿ ನಟ್ಟು ಅರ ಪದ್ಯನೇ ಕರ್ಮಗಮೆ ನಿನ್ನ ತೆಂಕೋಲ ಬೋರನಗ ಆ ಅಂಚ ಪದ್ಯ ಬಂದ್ರೆ ಪದ್ಯ ಅಂದ್ರೆ ಅರ್ಪುಣ ಆ ಪದ್ಯ ಬಂದ್ರೆ ಬರ್ಪುಂಡು ತುಕ ಒಂಜಿ ಪದ್ಯ ಬಂದ್ ಕನ್ನಡ ಒಂಜಿ ಪದ್ಯ ಬಂದ್ ಮನಿಪರ ಅಲ್ಲಿ ಇರಲ್ಲ ಸುರುಕೆ ಕೇಂಜಿ ಆ ಪನ್ಪ ಪನ ಪನ ಪದ್ಯ ಸಾವಿಯ ಆ ಅಲೆಗೆ ಕನ್ನಡ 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 ಆಡ ಪನ ಕನ್ನಡ ಎರ್ಲ ಬಾತೆರಲ್ಲಿ ಪದ್ಯ ಹತ್ತು ಒಂದು ಪದ್ಯ ಹತ್ತು ಪದ್ಯ ಹತ್ತು ಆಡು ಆಡು ಆ ಆಡು ಆಡು ಗೊತ್ತಾಂಡು ಆ, ತುಕ ಎಂದಾದ ಆಡಿನಿ ಎಂಚಿನ ಸಾವು ಹೇ ಇಂಗ್ಲಿಷ್ ಇಂಗ್ಲಿಷ್ ಆಡತ್ತು ಮಾರೆ. ಆಲು ಇಂಗ್ಲಿಷ್ ಮೀಡಿಯಂ ಪೋತ್ನ ಬಾಲೆ. ಆ ಇಂಗ್ಲಿಷ್ ಮೀಡಿಯಂ. ರಾತಿ ಸ್ಕೂಲ್ ಇಂಗ್ಲಿಷ್ ಮೀಡಿಯಂ ಪೋತ್ನ ಬಾಲೆ. ಅಂದ ಅವಾಗ ಇಂಗ್ಲಿಷ್ ಇಡು ಒಂದು ಫಿಲ್ಮ್ ಸಾಂಗ್ ಪಂಡ್ರೆ ಅರ್ಪುಂಡ. ಆ ಫಿಲ್ಮ್ ಸಾಂಗ್. ಫಿಲ್ಮ್ ಸಾಂಗ್ ಬರ್ಪುಂಡ ಬನ್ಗೆ. ಆ ಆಲಾಪನ ಆಲಾಪನ ಅಲಪನೆ ಫಿಲ್ಮ್ ಸಾಂಗ್. ಕುಡಲ ಅವೇನೆ ಬನ್ನಿಯ. ನನ್ನದಾಲ ಬೇತೆ ಬನ್ನಡಿ. ಯಾವ ಯಾವ ಈತೆ ಯಾವ ಇವ ಏತ್ ಬಂಡಲ ಆತೆ ಬಂದು ನಿಂದೆ ಹೇಳು. ಒಂದು ಬದಿತ ಬಾತಿಲ್ಲ ಬದಿತ. ಯಾವ? ಈತ ಬದಿಟ್ಯಾ? ಅಡೆ ಪೋಯಿ. ಬದಿಟ್ ಬಾತೇರ್. ವಾ ಬದಿತೆ ಬದಿತ. ಅಂದ ಅದಿತ್ತ ಬಾತೇರ್ ಗಮನ್ಪಿನ್. ಬದಿತೊಂಜಿ ಮೆಸೇಜ್ ಇಯೇ ಕೊರು ಮಾರ. ಎಂಜ? ಬದಿತೊಂಜಿ ಮೆಸೇಜ್ ಇಯೇ ಕೊರು. ಇತ್ತಿನ ಇಟ್ಟು ಮಾತೆಗ್ಲೆ ಯಾನೆ ಮೆಸೇಜ್ ಕೊರ್ಪನ ನೀನ ಸೇರ್ಪದ್ ನೀ ಪುಣ ತುಂಬಾರ ಮಾತೆಗೆ ಯಾಂದೆ ಮರ್ಲ ಕೊರ್ರೆ ಕೊರು ಬೋಡ. ಏ ಪೊಣ್ಣು ಬಣ್ಣ ದಾದ ಬಂದು ಗೊತ್ತು ನಮನಿಕ್ ಯತ್ ನಾರಸ್ತೆ ರಮನಂದೆ. ಏರ್ಮೆ ರಮಾನಂದೆ ಸಾಹಿತ್ಯ ಓದ್ನ. ಎಂಚ? ಅವ ಅಂಚನವು. ಎಂಚ? ಯತ್ರ ನಾರಸ್ತೆ ಪೂಜ್ಯಂತೆ ಮರವಂತೆ. ಮರ ಅಂತ ಎತ್ತವು ಕೋಟೇಶ್ವರ ಎಂಚಿ ಸಾವು ಮಾತಿರ್ರಿ ಎತ್ರ ನಾರಿಸ್ತು ಪೂಜಂತೆ ರಮಂತೆ ತತ್ರ ದೇವತಾ. ತನ್ನೆ ಬಿಡ್ಪೆ ಆಟ ಗೊತ್ತಿದ್ದು ಬದಿಗೇನು ಅಂತ ಮಾರಿ ಮಾರಿ ಯಾರು ಬಂಡಿ ಎಂಕ್ಲೆ ಇರ್ದಿಲ್ಲ. ಅವೇ ಪೊಣ್ಣು ಬಣ್ಣ ದಾದ ಬಂದು ಗೊತ್ತು ನಮೈ ಪೊಣ್ಣನ ಅಲ್ಪ ಪೂಜ್ಯನೀಯ ಸ್ಥಾನೋಡು ತೂಪೇರ ಅಲ್ಪ ದೇವೆರುಲ್ಲೇರ್ಮೆ. ಇದಾದ ಎಡ್ಡೆ ಆತರು. ಅವೇ ಒಂಜಿ ಪೊಣ್ಣನ ಎಡ್ಡೆ ವಿದ್ಯಾಭ್ಯಾಸ ಕಲ್ಪದು ಅಲ್ಲೇನು ಮಲ್ಲೆ ಮಲ್ತದು ಬಂಗೋಡು ಮದುವೆ ಮಲ್ತು ಕೊರ್ಪೇರತ ಅಗ್ಲಿಗೆ ಮಾತ್ರ ಗೊತ್ತಿಪ್ಪುನ್ಬೆ ಪೊಣ್ಣನ ಬೆಲೆ. ನಮೇ ಚಿನ್ನಂಜಿ ತಗುಲು ಒಂಜಿ ಮದುವೆಗೆ ಪೋಯರಿಂದಾಂಡ ಆ ಮದುವೆ ಸ್ವಲ್ಪ ಒನಸುಡು ಅವು ಕಮ್ಮಿ ಆತಂಡು ಒಂದು ಕಮ್ಮಿ ಆತಂಡು ಬಂದು ಪನ್ಪಾರು. ಅಂಡ ಇಲ್ಲದ ಗಲ್ಡ ಕಾಸು ಕಮ್ಮಿ ಉಂಡ ಬಂದು ಏರ್ಲ ಆಲೋಚನೆ ಮಲ್ಪುಜಾರು. ಅತಿ ಬದಿ ಕೊರಂದೆ ಈ ಕಪ್ರಂಡೆ ಪೊಣ್ಣನ ಏರ್ ಮದ್ಮೆ ಪೇರಿ. ಬೆಟ್ಟು ಬಿಟ್ಟ ಮಾರಿ ಯಪಲ ಪೊಣ್ಣನ ಬಣ್ಣ ತೂಂದು ಮರಲೊಚ್ಚಿಂಬೆ ಪೊಣ್ಣನ ಉಲಾಯ್ದ ಮನಸ್ಸು ತೂಲಂಬೆ ಓಲ್ ಕಪ್ಪಾದಿಪ್ಪುಂಬೆ ಅಲ್ಲ ಮನಸ್ಸು ಮಾತ ಪೇರ್ ಪೇರ್ದ ಮನಸ್ಸು ಬೇವು. ಪಪ್ಪ ಎಂಕ್ ಮದ್ಮೆ ಆಜಿಲ್ಲ ಮಲ್ಲೇಜಿ ಪಪ್ಪ ಎನ್ನ ಬಣ್ಣನೆ ತೋಜಾದು ಪದಿತ ಕಾಸಾಸಗೆ ನನ್ನ ಮದ್ಮೆ ಅಪ್ಪನ ಇಂಚಿನ ದುಷ್ಟಾಗಿ ನನ್ನ ಮದ್ಮೆ ಮಲ್ತು ಕೊರೊಡ್ಚಿ ಪಪ್ಪ ಯಾನು ಸೈಲೆಂಟ್ ಅಲ್ಲ ಈರ್ನೊಟ್ಟಿ ಬಾಜರ ದಿಕ್ಕು ದಡಲ ಇಪ್ಪು ಪಪ್ಪ. ಮಾಮ ಇರ್ರ ಇರ್ರ ಮಗಲ ಪಾತರ್ ಕೇಂದು ಎನ್ನ ಮನಸ್ ಕರಾಣೆ ಮಾಮು ಎಂಕ್ ಬದಿ ಬೊಡ್ಚಿ ಎಂಕ್ ಬದಿ ಬೊಡ್ಚಿ ಇರ ಮಗಲೇನ್ ಯಾನ್ ಮದ್ಮೇಪೆ ಮಾಮು ಇರ ಮಗಲೇನ್ ಮದ್ಮೇಪೆ. ಅಬ್ಬದೇವರೇ ಈತ ಬರ್ತು ಆಕ್ಟಿಂಗ್ ಮಾಡ್ತೀನಿ ಬದಿ ಎಂಜೋರಿನಪ್ಪ. ಇರ ಮಗಲೇನ್ ಮದ್ಮೇಪೆ. ಮದ್ಮೆ ಪತ ಬಾರಿ ಖುಷಿ ಆಂಡ್ ಮೆಂಕ್ ಬಾರಿ ಖುಷಿ ಆಂಡ್ ಇಂದಾ, ಎನ್ನ ಮಗಳೇ ನಿಕ್ಕೆ ಮದ್ಮೆ ಮಲ್ತು ಕೊರ್ಪೆ ಮ್ಯಾನು ನಿಕ್ಕೆ ಮದ್ಮೆ ಮಲ್ತು ಕೊರ್ಪೆ. ಎಂಕ್ ಬದಿ ಬೊಡ್ಚಿ ಮಾಮು ಬದಿ ಎಂಕ್ ಬದಿ ಬೊಡ್ಚಿ ಆಂಡ ಒಂಜಿ ವಿಷಯ ಮಾಮು. ದಾದಮ್ಮೆ. ಒಂಜಿ ಪತ್ತೈವ ಒಬ್ಬ ಬಂಗಾರ ಬಾಡೋಲಿಯಾ.